ತುಳುನಾಡಿನ ದೈವಾರಾಧನೆ ಕುರಿತು ಪುತ್ತೂರಿನ ಸೋನು ಕ್ರಿಯೇಷನ್ಸ್ ನಿರ್ಮಾಣ ಮಾಡಿರುವ ಧರ್ಮದೈವ ತುಳು ಕಿರುಚಿತ್ರವನ್ನು ಮೂಡಬಿದರೆಯ ಕುವೆಂಪು ಸಭಾಂಗಣದಲ್ಲಿ ಆಳ್ವಾಸ್ ಶಿಕ್ಷಣ ಸಂಸ್ಥೆಯ ಅಧ್ಯಕ್ಷರಾದ ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಅವರು ಲೋಕಾರ್ಪಣೆಗೊಳಿಸಿದ್ದಾರೆ. ಈ ಸಂದರ್ಭದಲ್ಲಿ ಧರ್ಮದೈವ ಕಿರುಚಿತ್ರದ ಪ್ರೀಮಿಯರ್ ಶೋ ಪ್ರದರ್ಶನಗೊಂಡಿದ್ದು, ಕಿರುಚಿತ್ರ ವೀಕ್ಷಿಸಿದ ಡಾಕ್ಟರ್ ಎಂ ಮೋಹನ್ ಆಳ್ವ ಅವರು ಧರ್ಮದೈವ ಚಿತ್ರದ ಬಗ್ಗೆ ಮೆಚ್ಚುಗೆ ವ್ಯಕ್ತಪಡಿಸಿ ಚಿತ್ರತಂಡಕ್ಕೆ ಶುಭ ಹಾರೈಸಿದರು. ಇದೇ ಸಂದರ್ಭದಲ್ಲಿ ಸಮಗ್ರ ತಂಡದ ಪರವಾಗಿ ಡಾಕ್ಟರ್ ಮೋಹನ್ ಆಳ್ವ ಅವರನ್ನು ಗೌರವಿಸಲಾಯಿತು. ಕೋವಿಡ್ ನಿಯಮಾವಳಿಯಂತೆ ನಡೆದ ಕಾರ್ಯಕ್ರಮದಲ್ಲಿ ಆಳ್ವಾಸ್ ಪ್ರತಿಷ್ಠಾನದ ಮ್ಯಾನೇಜಿಂಗ್ ಟ್ರಸ್ಟಿ ವಿವೇಕ್ ಆಳ್ವ, ನಾಯಕ ನಟ ರಮೇಶ್ ರೈ ಕುಕ್ಕುವಳ್ಳಿ ಸೇರಿದಂತೆ ಕಿರುಚಿತ್ರದ ತಂಡ ಜೊತೆಗಿದ್ರು. ಒಂಜಿ ದೃಶ್ಯವನ್ನು ರಾತ್ರಿದ ಪೊರ್ತುಗಳು ಅವಿನೊಂಜಿ ಇಡೀ ಶೂಟೌಟ್ ಮಲ್ದಿನ ಭಾರಿ ಎಂಕ ಪೊರ್ಲು ತೋಜೊಂಡು ಐತೊಟ್ಟಿಗೆ ಮ್ಯೂಸಿಕ್ಲ ಬೊಕ್ಕ ಇಡೀ ಒಂಜಿ 20 ನಿಮಿಷ ಆ ಕುತೂಹಲನು ಕೊನೆಯ ವಿಧಾನ ಮಾತ ಭಾರಿ ಎಂಕ ಸಂತೋಷ ಕೊರ್ತುಂಡು. ಈ ಸಿನಿಮಾದ ಮುಖಾಂತರ ನಿತಿನ್ ರೈಕುಲು ಸಿನಿಮಾ ಲೋಕ ಬೈದೇರು ನೆಟ್ಟು ನಾನು ದುಮ್ಮುಗು ಭಾರಿ ಎಡ್ಡೆಡ್ಡೆ ಒಂಜಿ ಕಲಾತ್ಮಕವಾಯಿನ ಭಾಳ ಮುಖ್ಯವಾದ ಕಲಾತ್ಮಕವಾಯಿನ ಸಿನಿಮಾದ ಭಾಳ ಕೊರತೆ ಉಂಡು. ಅಂಚಿನ ಕಲಾತ್ಮಕವಾಯಿನ ಸಿನಿಮಾ ಅರೆಂಡು ಮೂರ್ದು ಬಾರಡನ್ನು ಪಣೊಂದು ಆರು ಮಲ್ತಿನ ಕೆಲಸಗೂ ಆ ದೇವರ ಅನುಗ್ರಹ ಉಪ್ಪಾಡು, ಗುರು ಹಿರಿಯರ ಆಶೀರ್ವಾದ ಉಪ್ಪಾಡು, ಸನ್ಮಿತ್ರನಕಲ ಪೂರ ಸಾಕಾರ ಒದಗದು ಬರಡೆಂದು ಈ ಸಮಯ ಪಣೊಂದು ಐಗೆ ಶುಭ ಕೋರು. ಒಂಜಿ ಎನ್ನ ಅನ್ಯಾಯನ ನಿತಿನ್ ರೈ ಕುಕ್ಕುವಲ್ಲಿ ಅರ್ನ ಒಂಜಿ ಡೈರೆಕ್ಷನ್ ಬತ್ತಿನ ಧರ್ಮದೇವ ಇನಿ ಅಂಕುಲ್ ಪೂರ ತೂಯ ಭಾರಿ ಒಂಜಿ ಖುಷಿ ಅಂಡ ಒಂಜಿ ಇಡೀ ಒಂಜಿ 20 ನಿಮಿಷ ಒಂಜಿ ಆ ವಿಷಯ ಪಿದೆ ಬರೋಡಿತ್ತಂಡ ಒಂಜಿ ಡೈರೆಕ್ಷನ್ ಭಾರಿ ಅಗತ್ಯ. ಒಂಜಿ ಇಡೀ ಒಂದು ಕಾನ್ಸೆಪ್ಟ್ ಪಿದೆ ಬರೋಡಿತ್ತಂಡ ಆತ ಈಸಿ ಆತ್ ಆಂಡಲ ಒಂಜಿ ನಮ್ಮ ಪೂರ ಆ್ಯಕ್ಟರ್ಸ್ನಾಗ್ಲಿನ ಭಾರಿ ಶೋಕ್ ಬತ್ತಂಡು. ಈವನ್ ಐಟ್ಲ ಒಂಜಿ ರಮೇಶ್ ರೈ ಕುಕ್ಕುವಲ್ಲಿ ಅರ್ನೆಲ್ಲ ಒಂಜಿ ರೋಲ್ ಭಾರಿ ಶೋಕುಡು ಮಲ್ತೇರು ಎಂಗ್ಲಿಗೆ ಮಾತೆರ್ಗ್ಲ ಖುಷಿ ಅಂಡ್